పొడ్డు పొడ్డేస్ గొడ్డు హాయ్ వివేస్ ಗೌರ್ಮೆಂಟ್ ಹಿಡಿದ ಜಾಸ್ತಿ ಸ್ಟ್ರಿಕ್ಟ್ ಎಂಕಲ್ಲ ಡೈರೆಕ್ಟರ್ ರೂಪೇಶ್ ಶೆಟ್ರು ಇರ್ತಾರೆ. ಪಿಕ್ಚರ್ದ ಪುದರ ಗಮ್ಜಾಲ್ ಮಸ್ತ್ ಗಮ್ಮತ್ ಅಂಡ ಶೂಟಿಂಗ್ ಟೈಮ್ ಆತು ಸುಲಭ ಐತಿ. అరి కొంచెం కుసాలు ఆతి ಅಕ್ಕ ಮೂಲೊಂಜಿ ಪ್ರಾಬ್ಲಮ್ ಆತನತಿ ಪ್ರತಿ ವರಿಯಾಗಲ್ಲ ಗಡಿ ಗಡಿ ಸ್ಯಾನಿಟೈಸರ್ ಬಾಡ್ನು ಮಾಸ್ಕ್ ಒಂದೊಂಥರ ಶೂಟಿಂಗ್ ಸೆಟ್ ಆತು ಹಾಸ್ಪಿಟಲ್ ಅನ್ ಗೊತ್ತವನೈತಿ. ನಿಮ್ದು ಕಾರ್ ಬಿಡೋದು ಕಾರ್ ನಿಂತ್ಕೊಡು ನೀರು ಕಾರ್ ಈ ನಟರ ಮಧ್ಯೆ ಅಂತ ತುಂಬು ಎಸಿಲಾಗಿ ಫುಲ್ಲಾಗಿದ್ದೆವು ನಾವು ಬೆಲ್ಲ ಪಾರೋಗಿಲ್ಲ ಇಲ್ಲ ಮತ್ತೆ ಅಂಚೆ ಬೀತ್ಕೋತೇವೆ ದುಂಬೆ ಪದಿ ಕಿತ್ತೇರು ಮಾರ್ಲಿ ಒಂದು ಗುಡ್ಲು ನಿಂತು ಅರಿ కొంచెం కుసాలు ఆతి దిల్ తో బచ్చాయే జీ దని గంట పత్తాండు ఆ ట్రైనర్ బర్రాండు ನೆಡ್ದು ನಿಕ್ ಬೂಚಿಡ್ ಕೊಡ್ತುಲೆತ್ತ ಅದೇ ಎಂಜಿನ ಟ್ರೈನರ ಅತಿಯನ್ನ ಬೋಡದಿಯ ಮಾರ ನಮಸ್ಕಾರ ಯಾನ್ ನಿಕ್ಲೇಡ್ ದಾತಿನ ಕುಶಲ್ ದರಸಿ ನವೀನ್ ಡಿ ಪಡೀಲ್. ನಮಸ್ತೆ ಯಾನ್ ನಿಕ್ಲ ರೂಪೇಶ್ ಶೆಟ್ಟಿ. ನಮಸ್ತೆ ಮಾತಿರಗಲ ಯಾನ್ ಪ್ರಸನ್ನ ಶೆಟ್ಟಿ ಬೈಲೂರು. ಡಿಟೆಕ್ಟಿವ್ ಅರೋ, ಡಿಟೆಕ್ಟಿವ್ ಬೋಜ್, ಡಿಟೆಕ್ಟಿವ್ ಅರ್ಬೋ. ఎండకి నిన్న 10 లక్ష యాప కొరపమ్మాయి ఆత్మల చకబుక్కే బెరిట్టుండు రప్ప కైపడి తెప్పలేదు ಮಿಸ್ಸಿಂಗ್ ಕೇಸ್ ಇತ್ತನ್ ಸರ್ ಅಂಚಿ ಕಂಪ್ಲೇಂಟ್ ಕೊಡ್ಕ ಕಲ್ವೇರಿ ಎನ್ನ ಅಂಡಾಡುಲ್ಲರೆ ಅಂಚೆ ಯಾನ್ ಪನ್ ಲೆಕ್ಕ ತಿಕ್ಕರಾಗು ಗಿರ್ಗಿಟ್ ಮುಗಿಬೋಕ ನಮ್ಮ ಈ ಗಿರ್ಗಿಟ್ದ ಟೀಮ್ ಪ್ರಸನ್ನ ಶೆಟ್ಟಿ ಅಂಚನೆ ರೂಪೇಶ್ ಒಂದು ಆಸ್ ಎ ಟೀಮ್ ನಮ್ಮ ಪ್ಲಾನ್ ಮಲ್ತಿತ್ತಿನ ಮೂವಿ ಬಂದಾಗ ಸರ್ಕಸ್ ಕುಡಿಂಜಿ ಗಿರ್ಗಿಟ್ಲ ಮಲ್ಲ ಮಟ್ಟಡು ಮಲ್ಪಡು ಮಸ್ತ್ ಬಜೆಟ್ ಬಾರಿ ಎಡ್ಡೆ ಪಿಕ್ಚರ್ ಕೊಡು ಅಂಡ ಸಡನ್ಲಿ ಅದಾಗ ಅದಾನ್ ಬಂದಾಗ ಕೊರೋನಾ ಬಂದಾಗ ಪೂರವೆಲ್ಲ ಡಿಸ್ಕಸ್ ಮಲ್ಪನ ತೋನಾಗ ಪೂರ ಥಿಯೇಟ್ರಲ್ಲಿ ಬಂದಾಂಡು ಅಂಚಿಡಿ ಶೋಸುಲು ಮಸ್ತ್ ಜನ ಒಟ್ಟವರಜ್ಜಿ ನನ್ನದಾದ ಮಲ್ಪುಂಡಿತ್ತೆ ನನ್ನ ಈ ಸರ್ಕಸ್ಗೆ ಈತು ದುಡ್ಡು ಪಾಂಡ ನಾನೊಂದು ಯಾಪ ಆನ್ ಆಪಣೊಂದು ಗೊತ್ತಿಜ್ಜಿ ಥಿಯೇಟ್ರ್ ಪೂರ ಒಂದು ಕಾಸು ಬರ್ಪುಂಡ ಇಜ್ಜ ನಾನು ಈ ಸಿನಿಮಾಡು ಮಲ್ಪುಜಿ ಬಂಡದೆ ಬಂದಾಗ ಕೊರೋನಾದ ಟೈಮಡು ನಾನು ಮಸ್ತ್ ಅಪಗ ವೀಕ್ ಇತ್ತೆ ಡಿಪ್ರೆಷನ್ ಇತ್ತೆ ಒಂದು ದಾದ ಅವಸ್ಥೆ ಎಂಕಲ್ನ ಕಲಾವಿದರ ಬದುಕು ಇಂಜಿನ ಪೋಂಡ ಪತ್ತುನ ಮಣ್ಣ ಮಸ್ತ್ ಯಾನು ವೀಕ್ ಆದಿತ್ತೆ ಆ ವೀಕದ ಟೈಮಡು ಬತ್ತೆ ಎಂಗಲ ರೂಪೇಶ್ ಶಿಷ್ಯ ಬತ್ತದ ಬಂಡೆ ಎಂಜ ನಾವೇನನ್ನ ನಮ್ಮ ಕಾಲಿಗುಲ್ಲ ಮುಡ್ಚಿ ದಾದಾನ ಮಲ್ಪುಗ ಯಾಪಣ್ಣ ಮಸ್ತ್ ಆನಿದೆ ಒಂಜಿ ನಮ್ಮನೆ ಡಿಪ್ರೆಷನ್ ಮಸ್ತ್ ವೀಕ್ ಆತೇನು ಇಜ್ಜಿನ ಇರೇಗ ಅವೇ ಒಂಜಿ ಪಾತ್ರ ನಾನು ಸೃಷ್ಟಿ ಮಲ್ತದೆ ಅವು ಈರೇ ಮಲ್ಪೋಡು ಬೇತಕ್ಲೆ ಮಲ್ಪೆರ ಆಪುಜಿ ಈರು ಮಲ್ಪಡು ನಾನು ಬೇತಕ್ಲೆ ಮಲ್ಪೆರ ಆಪುಜಿ ಅಂಚ ಪುರ್ಮ ನೋಡ್ಚಿ ನನಗೆ ಜೀವ ಕೊರ್ಪೆ ಪಡೆದು ನಾನು ಆ ಪಾತ್ರ ಮಲ್ತೆ ಸುಮಾರು ಜನಕ್ಕೆ ಏನು ಎಂಚ ಶುರುವಾಂಡು ಗಮ್ಜಾಲಂದು ದಾಲೆಜ್ಜಿ ನಮ್ಮ ಕೊರೋನಾ ಬತ್ತು ಎಂಕನತ್ತು ಮಾತೆರೆಗ್ಲ ಆ ಪರಿಸ್ಥಿತಿ ಗೊತ್ತುಂಡು ಕೊರೋನಾ ಬತ್ತಿ ಬಗ್ಗೆ ಎಂಚ ಅನ್ನೋದು ನಾವು ಒಂದು 10-15 ದಿನ ಭಾರಿ ಶೋಕ ಆಗ್ಬೋದು ಮಾರ ಅಂತ ಎಡ್ಡೆ ರೆಸ್ಟ್ ದಿಕ್ಕಂಡು ಒಂಜಿ ತಿಂಗಳ ಬಗ್ಗೆ ಸರಿ ಆಗ್ಬೋದು ಬೊಕ್ಕ ಒಂಜಿ 2 ತಿಂಗಳು ಆನಾಗ ಟೆನ್ಷನ್ ಆರ ಸ್ಟಾರ್ಟ್ ಆಂಡು ಒಂದು ಇಂಚಿನಾಂಡ್ ಎಂಚ ಮಾರ ಎಂಕಲ ಲೈಫ್ ಎಂಚ ಸಿನಿಮಾ ಮಲ್ಪುನ ಎಂಚ ಕುಡೆಯಪ್ಪ ಸ್ಟಾರ್ಟ್ ಆಪುಂಡು ಕುಡೆಯಪ್ಪ ಬೇಲೆ ತಿಕ್ಕುಂಡು ಈ ಮಾತ ಪ್ರಶ್ನೆಲು ಶುರುವಾಂಡು ಸಂಜೊಪ್ನಾಗ ನಮ್ಮದಾದೇನ್ಯ ನಾವು ಮನೆ ಬಂದ ಕುಲ್ಲರಂತೂ ಬಲ್ಲಿ ಏಪಾಲ ಸರಿ ಆನಾಗ ನಮ್ಮ ಬೇಲೆ ಸ್ಟಾರ್ಟ್ ಮಲ್ಪರ ಇದು ಪ್ರಿಪ್ರೇಷನ್ ಸ್ಟಾರ್ಟ್ ಮಲ್ಪಡು ಸೊ ಅಂಚದ ಎಂಡರ ಒಂದು 2-3 ಸ್ಟೋರಿ ಮಾತಿತ್ತು ಗಮ್ಜಾಲ್ ಬಂದ್ಪುನ ಅಂಚ ನಾವು ಎಂಡ ದುಂಬೆ ಅವು ಲೈನ್ ಇತ್ತು ಇಂಚಿನ ಒಂದು ಕಾನ್ಸೆಪ್ಟ್ ಸರ್ಕಸ್ ಆಗಬೇಕು ಮಲ್ಪಡ್ದೇನೆ ಇನ್ನೊಂದಿತ್ತೆ ಏಪ ಶೂಟಿಂಗ್ ಒಂಚೂರು ಮಸ್ತ್ ರಿಸ್ಟ್ರಿಕ್ಷನ್ಸ್ ದೀದ್ ಪರ್ಮಿಷನ್ ಕೊರಿಯರ್ ಅಪಗ ನಮ್ಮ ಒಂದು ಕನ್ಫ್ಯೂಷನ್ ಸ್ಟಾರ್ಟ್ ಆಂಡ್ ಸರ್ಕಸ್ ಮಲ್ಪುಗನ ಅಂತ ಗಿರ್ಗಿಟ್ ಆಗ್ಬೇಕು ನಮ್ಮ ಪ್ಲಾನ್ ಐತಿ ಸರ್ಕಸ್ ಈ ಮಿಡ್ಲಿಡ್ ಏನುಂಡು ಈ ಕೊರೋನಾ ಟೈಮ್ ಏನುಂಡು ಈ ಲಾಕ್ಡೌನ್ ಟೈಮ್ ಏನುಂಡು ಎದ್ದಿನ ಪೋಪುಂದು ಗೊತ್ತಜ್ಜಿ ನೆತ್ತ ನಡುಟು ಒಂಜಿ ಕತೆ ರೆಡ್ಡಿ ಮಲ್ಪಗ ಬಂದು ರೂಪೇಶ್ ಒಂಜಿ 2 ಕತೆ ಬತ್ತೊಂದು ಬರ್ತಾರೆ ಪ್ರಸನ್ನ ನಡೆಗೆ ಒಂಜಿ ಫಸ್ಟ್ ಹಾಫ್ ಒಂಜಿ ಮೂವಿ ಸೆಕೆಂಡ್ ಹಾಫ್ ಮೂವಿ ಫಸ್ಟ್ ಗಂಗಲಿಗೆ ಒಂದೊಂಜಿ ಹೊಸ ತಾಂಡು ಒಂದೆಂಚ ಮಾರ ಪಿಕ್ಚರ್ ಈ ಪೂರ ಪಿಕ್ಚರ್ ಒಂಜೇ ಕತೆ ಒಪ್ಪುಂಡು ಒಂದು ಪಿಕ್ಚರ್ 2 ಕತೆ ಎಂಚ ಆಯ್ತು ಫಸ್ಟ್ ಹಾಫ್ ಒಂಜಿ ಸೆಕೆಂಡ್ ಹಾಫ್ ಎಂಚ ಒಂದು ಜನಕುಲ್ಲಮ್ಮ ತುಳು ತಗುಲು ಎಂಚಗೆ ತೊಂದು ಪಿಕ್ಚರ್ ಅಂದ ಬೇತೆ ಹಿಂದಿ ಬೇತೆ ಇಡ್ತುನಾಗ ಮಸ್ತ್ ಇಂಚಿನ ಪಿಕ್ಚರ್ಲ ಪೂರ ಬೋಯ್ದನು ಅಂಡ ಒಂಜಿ ಆ ಕತೆನ ಡೆವಲಪ್ ಮಲ್ತೊಂದು ಪೋದು ಬೊಕ ಬರೇ ಒಂದು ಪೋನಾಗ ಮಸ್ತ್ ಖುಷಿ ಅಂಡ್ ದೇವನ ಒಂಜಿ ಫುಲ್ ಪಿಕ್ಚರ್ ಏನು ಎಂಟರ್ಟೈನ್ಮೆಂಟ್ ಉಪ್ಪಡು ಅವು ಈ ಫಸ್ಟ್ ಹಾಫ್ದ ಒಂಜಿ ಸ್ಟೋರಿಡೇ ಬರ ಶುರು ಅಂಡ ಜನಕುಲಿಗೆ ಒಂದು ಖಂಡಿತವಾದ್ಲ ಒಂದು ಜನಕುಲಿಗೆ ಥಿಯೇಟರ್
ಕೊರಂಡ ಈ ಪಿಕ್ಚರ್ ಮಸ್ತ್ ರೀಚ್ ಆಪುಂಡು ಲೈಕ್ ಆಪುಂಡು ಪನ್ಪಿನ ಉದ್ದೇಶಡು ಬೊಕ್ಕ ಅವೆನ್ ಥಿಯೇಟ್ರಿಗೆ ಕನವರ ರಡ್ ಅಂಚನೆ ಕುಡಂಜಿ ಸ್ಟೋರಿ ರೆಡಿ ಮಲ್ತದೆ ಅವೆನ್ ಅಂಚನೆ ಡೆವಲಪ್ ಮಲ್ತದೆ ಒಟ್ಟು ಮಲ್ತದೆ ಗಮ್ಜಾಲ್ ಪನ್ಪಿನ ರೆಡಿ ಆಂಡ್ ಅಪ್ಪಾಗ ಸರ್ಕಸ್ ಮಲ್ಪ ನಾವು ಆ ಟೈಮ್ ಕೂಡ ಆತು ಈಸಿ ಇಂದು ತೋಜಿದ ಯಾಕಂದ್ರೆ ಇತ್ತೆ ಮಾತಲ್ಲ ಸರಿ ಆತಂದು 100% ಈಸಿ ಉಂಡು ಶೂಟ್ ಮಲ್ಬಾರೆ ಗಮ್ಜಾಲ್ ಶೂಟ್ ಆತೀನಿ 4 ತಿಂಗಳು ದುಂಬು ಪರಿಸ್ಥಿತಿ ಎಂಚೆತ್ತನ್ ಪಂಡ ಸೆಟ್ ಒಂಜಿ 30 ಜನ ಮಾತ್ರ ಒಪ್ಪಾರೆ ಪ್ರತಿ ಊರಿಗೆಲ್ಲ ಫಾಲೋ ಮಲ್ಪಡು ರೂಲ್ಸ್ ಪಿಕ್ಚರ್ದ ಪುದರ ಗಮ್ಜಾಲ್ ಮಸ್ತ್ ಗಮ್ಮತ್ ಅಂಡ ಶೂಟಿಂಗ್ ಟೈಮ್ ಆತ ಸುಲಭ ಐತಿಜಿ ದೇವನಾಗ ಗೌರ್ಮೆಂಟ್ದ ಮಸ್ತ್ ರೆಸ್ಟ್ರಿಕ್ಷನ್ಸ್ ಮಾತ ಇತ್ತಂಡು ಅವಳು ಸ್ಯಾನಿಟೈಸರ್ ಪಾಡೋಡು ಬೊಕ್ಕ ಮಾಸ್ಕ್ ಪಾಡೋಡು ಪಿದೆ ದಗುಲೇರೆಲ್ಲ ಬರ್ರೆಜ್ಜಿ ಗೌರ್ಮೆಂಟೆಲ್ಲ ಜಾಸ್ತಿ ಸ್ಟ್ರಿಕ್ಟ್ ಎಂಕಲ್ಲ ಡೈರೆಕ್ಟರ್ ರೂಪೇಶ್ ಶೆಟ್ರು ಇರ್ತಾರೆ ದೇವನಾಗ ಪ್ರತಿ ಒಂಜಿ ಗೌರ್ಮೆಂಟ್ದ ರೂಲ್ಸ್ನ ನಮ್ಮ ಪಾಲನೆ ಮಲ್ಪಡು ಪನ್ಪಿನ ಉದ್ದೇಶಡು ಪಿದಾಯಿಗೆ ಒಂಜಿ ಸೆಟ್ಗೆ ಪಿದೆದ ಜನ ಎರೆಲ್ಲ ಬರ್ರೆ ಬಿಡೊಂದಿತ್ತಿದ್ದಾರೆ ಆರ್ಟಿಸ್ಟ್ನಾಗಲು ಬೊಕ್ಕ ಏರೈತೆ ಟೀಮ್ದ ವರ್ಕರ್ನಾಗಲು ಮಾತ್ರ ಪ್ರತಿ ವರಿಯಾಗೆಲ್ಲ ಗಡಿ ಸ್ಯಾನಿಟೈಸರ್ ಪಾಡ್ನು ಮಾಸ್ಕ್ ಒಂದೊಂದು ಥರ ಶೂಟಿಂಗ್ ಸೆಟ್ ಅಥವಾ ಹಾಸ್ಪಿಟಲ್ ಅಂದ್ ಗೊತ್ತಾಗಿತ್ತೀಜಿ ಆಂಡಲ್ಲ ಪೂರ ಗೌರ್ಮೆಂಟ್ದು ಏನೋ ರೂಲ್ಸ್ ಆ್ಯಂಡ್ ರೆಗ್ಯುಲೇಷನ್ ಉಂಟು ಅವೇನು ಪೂರ ಒಟ್ಟಿಗೆ ಪಾಲನೆ ಮಲ್ತದೆ ಒಂಜಿ ಗಮ್ಮತ್ ಮೂವಿ ಬರ್ತೇನೆ ಏರಿ ಒಪ್ಪೊಂದು ಡಿಟೆಕ್ಟಿವ್ ಆರು ಡಿಟೆಕ್ಟಿವ್ ಬೋಜ್ ವೆರಿ ಸ್ಕಾರ್ ಅವ್ಯತ ಕಾರ್ನಾಟ ನಿಖಿಲ್ ಇದ್ದೀನಿ ನೆತ್ತಲ ಕಾರ್ದಲ ಮೋಡಲ್ ಸೇಮ್ ಅಂದ್ ಮಾರೆ ಅಯ್ಯೋ ಕಾರು ಕಲುವೆ ಏರಿಯ ಕಂಡಿದ್ದೀನಿ ಏರಿ ನಾನು ಕಂಡಿದ್ದೀನಿ ತೂತಿನೇ ಅತ್ತ ಗಂಟೆ ಪತ್ತರಂడి ಇದು ಏಪ ಕಾರ್ ಬತ್ತುನು ಈರೊಂಜಿ ಚೆತ್ತ ಸೈಯರ್ಲ ಬುಡುಪು ಜರತ್ತೆ ಮಾರೇ ಅಪ್ಪ ಗಂಟ್ಲೆ ಅಂತ ನಿಕ್ಲಿಗೆ 2 ಜನಕ್ಲ ಮಾನಸ ಮುಕುಲ ಆವಾ ದಾತಿ ಈಗ ದಾನಿ ನಮ್ಮ ಎಂಕ್ಲೆಂಟ್ ಟೂಪುನಿ ನಿಂಗೆ ದಾನ ಇತ್ತೆ ನಾಟಕ ಅಜ್ಜಿ ಫಿಲ್ಮ್ ಮುಚ್ಚಿ ಮಾಡಿದೆ ತಲ ಸಿಐಡಿ ಮಿನಿ ಬೆಲೆ ಪೋತಂದ ಅತ್ತೆ ಈ ಕೊರೋನಾ ಬರ್ತದೆ ಮಾತೆಲ್ಲ ಅಪ್ಸೆಟ್ ಆಗ್ತದೆ ಎಂಕ್ಲನ್ನ ಪ್ರತಿ ಒಂದು ಆರ್ಟಿಸ್ಟ್ ಆತು ಭಾರಿ ಮಂಡಿ ಹೆಚ್ಚಿಟ್ಟಿದೆ ಅವೇ ಟ್ಯಾಂಕ್ ದಾಳಿ ಮಲ್ ತಿರ್ಗಿಂದ ನಮ್ಮ ರೂಪೇಶ್ ಇರದೆ ರೂಪೇಶ್ ತುಂಬ ಕ್ರಿಕೆಟ್ ಮಲ್ತದೆ ಹಿಟ್ ಆತನಿ ಆತಂತ ಒಂಜಿ ಮಂಡೆ ಬತ್ತರಿಗೆ ಎಂಚಿನ ಅಂಡ ಒಂಜಿ ಕಾನ್ಸೆಪ್ಟ್ ದೆಪ್ಪೊಡೆ ಭಾರಿ ಥಿಂಕ್ ಮಲ್ತದೆ ಈ ಟಿಕೆಟ್ ಆಫೀಸರ್ ನಕ್ಲ ಒಂಜಿ ಮಲ್ತೇವೆ ಆಯ್ತು ಎಂಕ್ಲೆಂಡ್ ಐನು ಮಲ್ತಬಾರ್ದು ಇಂದೊಂಜಿ ಪರಾಕಾರ ನೀವು ಲಕ್ಕದ ಬೋದು ಪುಳಿಗೆ ನೀನು ಎಂಕ್ಲು 10 ನಂಚಿನ ಅವಳ 10 ನಂಚಿನ ಒಂಜಿ ಆಫೀಸರ್ ಮಲ್ದೇರಿ ಈ ಡ್ರೆಸ್ ಇಟ್ಟು ಬಾರ್ರೆ ನೀವು ಮೇಯ್ ಕಿರ್ಮುನೇಟು ಉಂತೆರ ಜಾಣ ಪಾಡಂದೆ ಉಪಾಯ ಶೂಟಿಂಗ್ ಮುಗಿ ಎಂಕುಲು ಸಿಐಡಿ ನಕಲು ಎಲ್ಲಿ ಪಡ ಬಾರಿ ಆಸೆ ಇತ್ತು ಪೊಲೀಸ್ ಅವನು ಬೇರೆ ದೊಡ್ಡ ಜಲ್ಮೋಡ್ ಪೊಲೀಸ್ ಆಯ್ನಿದ್ಯಾ ಆಯ್ದೆ ಇಜ್ಜಿ ಅಂಡ ಸಿಐಡಿ ಆಯತ್ತ ಹಿಂಗೆ ಭಾರಿ ಖುಷಿ ಆತನು ಅವಲ್ಲ ಪಿಕ್ಚರ್ಡ್ ಆಯ್ನತ್ತ ಅವು ಖುಷಿ ಆಗ ಅಂಚ ಭಾರಿ ಒಂದು ಕಾರ್ ನಿಂಗೆ ಪತ್ತರ ಹೋಗಿನ ಪರಿಸ್ಥಿತಿ ಎಂಚಲ್ಲ ಎಂಚಿನ ದಾನ ಸಂಗತಿ ಅವಲ್ಲ ಆಪಿನ ಅನಾಹುತ ಎಂಚಿನ ಎಂದು ಏತು ಬಂದವೈದ ವಿಷಯ ಎಂಚಿನ ಅಂದಕ್ಕೆ ನೆಟ್ಟು ಪನ್ನಿ ಕಾಮಿಡಿ ಉಂಡು ಬೇರೆ ಅವು ತಿಳ್ಕೆ ಇಡೀ ಜನಕ್ಕೂ ಖುಷಿ ಆಗುತ್ತೆ ಎಂಚಿನ ಅಂದಕ್ಕೆ ಈ ಕಾರ್ದ ಸುತ್ತ ಎಂಕಲ್ ತಿರುಕಿನಾಗ ಆಪನಂಚಿನ ಕಾಮಿಡಿ ಘಟನೆ ಐದು ತೂತ್ ನಿಕಲ್ ತೆಲ್ತಾರೆ ಬಚಾವ್ ಎಂಕಲ್ ಬದುಕು ಇಚ್ಚಿಂದಾಣ ಸುಸೈಡ್ ಅಂಚಾಬುಜಿ ವಾಲೆ ಒರಿಜಿನಲ್ ಮಂಡೇನ್ ಮಾತಾಡ್ಲಿ ನೆಟ್ ಎಂಕಲ ಪುದಾರೆ ಡಿಟೆಕ್ಟಿವ್ ಅರ್ಬು ಮಂಡ ಎಂಕ್ಲೆಗ್ ಅರ್ಬು ನತ್ತು ಅವತ್ತು ಅರ್ಬು ನನಗ ಡಿಟೆಕ್ಟಿವ್ ಅರವಿಂದ್ ಡಿಟೆಕ್ಟಿವ್ ಬೋಚ್ ಅರ್ಬು ಶಾರ್ಟ್ ನೇಮ್ ಒಟ್ಟಿಗೆ ಬಂದಾಗ ಡಿಟೆಕ್ಟಿವ್ ಅರ್ಬು ಪನ್ನೆಂಗ್ಲು ಅರ್ಬುಡ್ ಬಂದಿದ್ದ ಆತು ಅಂಚತ್ತವು ಅರ್ಬುಡತ್ತು ಶಾರ್ಟ್ ಕಟ್ ನೇಮ್ ಡಿಟೆಕ್ಟಿವ್ ಅರ್ಬು ಡಿಟೆಕ್ಟಿವ್ ಅರ್ಬೋ ಯಾನ್
ಕಾಮಿಡಿ ಮಲ್ತೊಂದಿನಿ ಯಾನಿತ ಕಾಮಿಡಿ ಹಿಡಿದು ಒಂಜಿ ಚೂರು ಒಂಜಿ ಕ್ಯಾರೆಕ್ಟ್ರೊಳಗೆ ಇನ್ವಾಲ್ವ್ಮೆಂಟ್ ಆವೊಂದುಲ್ಲ ದಯಪನ್ನಾಗ ನಮ್ಮ ಚಿತ್ರರಂಗ ಆಸೆದೊಟ್ಟಿಗೆ ಸಾಮಾಜಿಕ ಕಳಕಳಿನ ತೋಚ್ಪಾದು ಸಮಾಜಕ್ಕೆ ದಾದನ ಕೊರ್ಪುಣ ಒಂಜಿ ವಿಷಯನ ಕೊರಡು ತುಳು ಚಿತ್ರರಂಗ ಅಂಚಿನ ವ್ಯವಸ್ಥೆಗೆ ನಮ್ಮ ಎಂಗಲ ಗಮ್ಜಾಲ್ ತಂಡ ಗಿರ್ಗಿಡ್ ತಂಡ ಕೈಬಾರ್ದನು ಆ ಮಾತಾ ಜೋಕುಲು ಮಸ್ತ್ ಬೆಂತೆರೆಗ್ ಈ ಸಿನಿಮನು ಥಿಯೇಟರ್ ಡೇ ಬತ್ತೆ ತುಳಿ ದಯಪನ್ನಾಗ ಎನ್ನ ತಂಗಾಡಿ ಆದು ಒಂದು ಕೊರೋನಾ ಮುಗಿಬಕ್ಕ 5ನೇ ವರ್ಷದ ಸಿನಿಮಾ ಅವು ಗಮ್ಜಾಲ್ ಎನ್ನ ತಂಗಾಡಿಗಿಲ್ಲ ಡೇಟ್ ಅವೇ 11 ತಾರೀಕು ಫೆಬ್ರವರಿ ನೆಕ್ಕಲ 11 ತಾರೀಕು ಅಂಚದು ಪುನಗ ದಾದನ ಒಂಜಿ ಯೋಗ ಕೂಡುದು ಬೈದಿನ ನಿಕೊಲ್ತೂಲೆ ಕಾರ್ದಲ್ಲಿ ಇಂಚಾಗಿ ಬಂದಿನ ದಾದ ಬಂದಿನಿ ಪಂದ್ರೆ ದಾಲ ಅಜ್ಜಿ ಇಟ್ಟು ಉಲಾಪನ ಇಂಗ್ಲಿ ಗೋಂಡ್ ಪಾಡ್ದು ಉಲಾಯ ಕುಲ್ಲದಾರ ಗೋಂಡ್ ಪಾಡ್ದು ಉಲಾಯ ಕುಲ್ಲದಾರ ಪಾಕ ತೆಗೆದು ತೊಂದ್ರಲ್ಲರು ಈ ನಟರ ಮಧ್ಯಾಹ್ನದ ದುಂಬು ಎಸಿಲಜ್ಜಿ ಅವ್ರು ಕುಲ್ಲ ಗೆಜ್ಜವು ನಾವು ಪೆರಡೇನು ಪಾರ ಕುಲ್ಲ ಇಲ್ಲಕ ಅತ್ತೆ ತೊಂದರದಲ್ಲ ಇಡ್ಲಿ ತಿಲಕ ಅಂಚೆ ಬೀತ್ ಹೋತೆಂಗುಲು ಕಂಪ್ಲೀಟ್ ಯಪ್ಪ ಅವು ಪಂಡ ಸುಖಜ್ಜಿ ಮರ ನಿಜವಾದ ಈ ಕಾಸ್ಟ್ಯೂಮ್ ಪಾರ್ ತಿರ್ಗುಣನೆ ಮಲ್ಲ ಬಂಗ ಐತೆ ಈ ಕಾರ್ ವಾ ಮೂಲೆ ಪೋತುಪ್ಪು ಮರ್ರೆ ಅಂಚಿನ ಟೆನ್ಷನ್ಲ ಎಂಗಳು ಡ್ಯೂಟಿ ಮಾಡ್ಬೋದು ಅಂಚಿನ ಕ್ಯಾರೆಕ್ಟರ್ ನಾನು ಸತ್ಯ ಬಂಪೆ ನಾನು ನೆಕ್ಸ್ಟ್ ನಿಕ್ಲೇನ ಒಂದು ಕೇಸ್ ಉಂಡೊಂದಾಣ ಇಂಚಿನ ಟಿಕೆಟ್ ಆಫೀಸರ್ ನಕ್ಲೆ ನಿಕ್ಲಿ ಜನ್ಮ ಕೊರಚು ಎಂಗ್ಲೆಂಜ್ ಚೇತ ಸ್ಕೂಟರ್ ಕೊಡ್ತೀನಿ ಬೆಟ್ಟ ಸ್ಕೂಟರ್ ಮೇರೆ ತಾಲೂನ ಗ್ಯಾರಂಟಿ ಮಾತ್ರ ಓಲ್ಡ್ ಇಸ್ ಗೋಲ್ಡ್ ಮಾತ್ರ ಓಲ್ಡ್ ಇಸ್ ಗೋಲ್ಡ್ ಅಣ್ಣ ಬದುಕಿಯನ್ನ ಗೋಲ್ಡ್ ಇದನ್ನ ಗೋಲ್ಡ್ ಇದು ಗಮ್ಜಾಲ್ ಪೂರಗುಲ್ಲ ಪನ್ಪಿನಿ ಗಮ್ಜಾಲ್ ತೂವರ ಬತ್ತಿನಾಗಲಿಗೆ ದಾದ ತಿಕ್ಕು ಗಮ್ಜಾಲ್ ಇಡಂತ ಗಮ್ಜಾಲ್ ಬನ್ನದಾದ ಗಮ್ಜಾಲ್ ಬನ್ನಗ ಗಮ್ಮತ್ ಇದು ನಮ್ಮ ತುಳು ಪಿಕ್ಚರ್ ತುಳು ನಾಟಕ ಬಲೆ ತೆಲಿಪಾಲೆ ಉದೇನು ಪೂರ ತೂಪಿನ ಆಡಿಯನ್ಸ್ನಾಗುಲ್ಲ ಎಕ್ಸ್ಪೆಕ್ಟ್ ಮಲ್ ಬಂದಾದ ಒಂಜಿ ಗಮ್ಮತ್ ಅವಡು ಇನ್ನು ನಮ್ಮನ ಇಲ್ಲದ ಟೆನ್ಷನ್ ಉಂಡು ಅವು ಪೂರ ನಮ್ಮ ಥಿಯೇಟ್ರಿಗೆ ಬೋದು ತೂವರಜ್ಜಿ ಎಂಜಾಯ್ ಮಲ್ಪೋಡು ಬಡನಾಥ ತೆಲಿಪೋಡು ಬಂದು ಅಂಡ್ ಈ ಗಮ್ಜಾಲ್ ತೆಲಿಕೆ ದೊಟ್ಟುಗು ಖಂಡಿತವಾದ್ಲ ಈ ಫಸ್ಟ್ ಆಫ್ ದ ಸ್ಟೋರಿ ಉಪ್ಪು ಸೆಕೆಂಡ್ ಆಫ್ ದ ಸ್ಟೋರಿ ಉಪ್ಪು ಲಾಸ್ಟ್ ಒಂಜಿ 10 ಮಿನಿಟ್ ಆಯ್ತಾ ಕ್ಲೈಮ್ಯಾಕ್ಸ್ ಬಂದಾಗ ಪ್ರತಿಯೊರಿನ ಕನ್ನಡలో ಒಂಜಿ 2 ಬೊಟ್ಟ ನೀರು ಬರ್ಪುಂಡೆ ಎನ್ಮ ಪೌಂಡ ಚೈನವು ಯುದ್ಧಮೋಲು ಮುಚ್ಚಿ ತಿಂಗಳ ಬಂಜಿನಾಳು ಓ ದೇವರ ಆಗ ಪೊಣ್ಣ ಮರಲುಂಡ ಅಣ್ಣ ಯಾನು ಮಾತ್ರ ಇಂಚಿನೇ ಪಣದಿ ಏನದಿಯಾನ್ ಕಾರ್ ಪೋಯಿ ಕೊಡ್ಲೆ ನಿನ್ನ ಸ್ಟ್ಯಾಂಡರ್ಡ್ ಚೇಂಜ್ ಆಂಡ ಈ ತಿಲ್ಲೆ ವಿಷಯಗ ಏನನ್ನ ಬ್ಲಾಕ್ ಮಾಡ್ತದ್ದು ಫೋನ್ ಸಮೇತ ರಿಸೀವ್ ಮಾಡ್ತೊಂದಿಜ್ಜ ಈ ಕಾರ್ ಏನ ಲವ್ಕು ವಿಲನ್ ಆದ ಪೋನ್ ಎಂಕುಲೊಂಜಿ ಆಸೆ ಪೂಜಾ ನೀರು ಒಂಜಿ ಸೈಪ್ ನೋಡಿದುಂಬು ಗಮ್ಚಲ್ಡು ಪೋಡೊಂದು ಆಸೆ ಪೂಜಾ ಕಾರ್ ಇಜ್ಜಿಲ್ಲ ಮಲ್ಲತ್ ಮನಸ್ಸುಗೊಂತ ನೆಮ್ಮದಿ ಪುಡಿಯಪ್ಪ నీకల్లా మిడిల్ క్లాస్ దాకల్లా ప్రాబ్లమే ఉంది ఓడ్ దిల్లడు కుళ్ళును స్లాబ్ దిల్లక్ నిల్కును ಫುಲ್ ಸೀರಿಯಸ್ ಅವನುಂಡು ಇರೋ ವಿಷಯ ಗೊತ್ತುಂಡದೆ ಮುಲ್ ಸೀರಿಯಸ್ ನಡಪುಜ್ಜಿ ಕಾಮಿಡಿ ಓಡು ಬೇಜಾರು ಆಪುಂಡೆ ಏತು ತೆಲ್ತದು ಅವಡ ದುಮ್ಮನಿಗಳು ತೆಲ್ತದು ಕನ್ನಡ ನೀರು ಬರು ಆಂಡ ಲಾಸ್ಟ್ಗೆ ಒಂಜಿ ಎಮೋಷನ್ ಸೀನ್ಸ್ ತೋನಾಗ ಖಂಡಿತವಾದ್ಲ ನಿಗಲ್ನ ಕನ್ನಡ ಒಂಜಿ 2 ಪನ್ನೆ ನೀರು ಬರ್ಪುಂಡು ಒಂಜಿ ನವೀನನ್ನೇ ಆ್ಯಕ್ಟ್ ಮಲ್ದಿನ ಫಸ್ಟ್ ಎಪಿಸೋಡ್ದ ಎಂಡಿಂಗ್ ಕ್ಲೈಮ್ಯಾಕ್ಸ್ ಉಪ್ಪು ಅದ್ಭುತವಾದ ಬೈದಿನ ನವೀನನ್ನ ನಮ್ಮ ಪೂರ ನಾಟಕ ಕೊಡ್ತೂಟ ಈ ಕ್ಲೈಮ್ಯಾಕ್ಸ್ ಇನ್ನಿಡಾರ್ ಎಂಚ ಬುಲ್ಪವೇರು ಜನಕುಲಿನ ಏತ ತೆಲ್ಪವೇರು ಅದೇ ಬುಲ್ಪವೇರು ಅಂಚಿನೇ ಎಕ್ಸ್ಪೀರಿಯನ್ಸ್ ನಿಗುಲಿ ಫಸ್ಟ್ ಹಾಫ್ದ ಇಟ್ಲ ಬರ್ಪುಂಡು ಸೆಕೆಂಡ್ ಹಾಫ್ಡು ನಮ್ಮ ರೂಪೇಶ್ ಶೆಟ್ರನ್ನ ಬಾರಿ ಶೋಕದ ಅಭಿನಯ ಒಂಜಿ ಲವರ್ ಬಾಯ್ ಕ್ಯಾರೆಕ್ಟರ್ ಅಂಚನೆ ಆಯ್ತಾ ಎಂಡ್ಗೆ ಒಂಜಿ ಸೀನ್ಸ್ ಅವು ಮಾತ ನಿಗುಲು ಖಂಡಿತವಾದ್ಲ ನಿಗಲ ಮನಸ್ಸು ಮಸ್ತ್ ದಿನ ಮಟ್ಟ ಒರಿವು ನಂಚಿತ್ತಿನ ದೃಶ್ಯಗಳು ಗಮ್ಜಾಲ್ ಪನ್ಪುನಂಚು ನಾವು ಒಂಜಿ ಹೊಸ ಪ್ರಯತ್ನ ಆಂಥಾಲಜಿ ಮೂವಿಂದ ಪನ್ಪೇರು ಅಥವಾ ನನ್ನ ಕಥಾ ಸಂಕಲನ ಅಂತ ಪನ್ಪೇರು ಏಪಲ ಒಂಜಿ ಸಿನಿಮಾ ಅಂತ ಬಂಡ ಒಂಜಿ ಸ್ಟೋರಿ ಸ್ಟಾರ್ಟ್ ಆಪುಡು ಮಿಡಲ್ ಅನ್ನ ಒಂಜಿ ಬ್ರೇಕ್ ಆಪುಡು ಇಂಟರ್ವಲ್ ಬೊಕ ಕೂಡ ಸ್ಟಾರ್ಟ್ ಆದ ಲಾಸ್ಟ್ಗೆ ಅವೇ ಸ್ಟೋರಿ ಎಂಡ್ ಆಪುಡು ಗಮ್ಜಾಲ್ ಇಂಚ ಪಂಡ ಒಂಜಿ ಸ್ಟೋರಿ ಸ್ಟಾರ್ಟ್ ಆಪುಡು ನಿಕ್ಲು ಫಸ್ಟ್ ಥಿಯೇಟರ್ದಲ್ಲೇ ಪೋನಾಗ ಇಂಟರ್ವಲ್ ಗಾನಾಗ ಆ ಸ್ಟೋರಿ ಮುಗಿಯೋಣ ಅವು ಕಂಪ್ಲೀಟ್ ಸಿನಿಮಾ ಮುಗಿದುಪ್ಪುಡು ಸೆಕೆಂಡ್ ಹಾಫ್ ನಿಕ್ಲು ಪಾಪ್ಕಾರ್ನ್ ಮತ್ತು ತಿಂದು ಪತ್ತೊಂದು ಬನ್ನಾಗ ಸೆಕೆಂಡ್ ಹಾಫ್ ಒಂದು ಹೊಸ ಸ್ಟೋರಿ ಸ್ಟಾರ್ಟ್ ಆಪುಡು ಎಂಡ್ಗೆ ಆ ಸ್ಟೋರಿ ಮುಗಿಯೋಡು ಸೊ ನಿಕ್ಲು ಪೇ ಮಲ್ಪುನು ಒಂದೇ ಟಿಕೆಟ್ದ ಕಾಸು ಆಂಡ 2.5 ಗಂಟೆದ ಉಲೈ 2 ಸಿನಿಮಾ ನಿಕ್ಲಿಗೆಂಕ್ಲ ತೋಜಾವ ಆಂಡ ಟೈಮ್ದಲ್ಲ ಜಾಸ್ತಿ ಇಜ್ಜಿ ಒಂಜಿ ನಾರ್ಮಲ್ ಸಿನಿಮಾದ ಲೆಂತ್ 2.5 ಗಂಟೆದ ಸಿನಿಮಾ ಐಟ್ 2 ಸಿನಿಮಾ ಡಿಟೆಕ್ಟಿವ್ ಅರ್ಬು ಅವು ಸೆಟ್ಟೆಡ್ ಲೆಕ್ಕರ ಭಾರಿ ಖುಷಿ ಆಗಿರ್ತದೆ ಸೊ ಅಕಲ್ ಗಡಿಗಡಿಗೆ ಅಂತಾರೆ ಎಂಗ್ಲೇನು ಅರ್ಬುಡು ಬೈದಿನ ರೆಡಿ ಸೊ ಡೆಫಿನೆಟ್ಲಿ ಒಂಜಿ ಕಾನ್ಸೆಪ್ಟ್ ನಿಕ್ಲೇನು ಫುಲ್ ತೆಲ್ಪೌಂಡು ತೆಲ್ಪಾರೆಗೋಸ್ಕರ ಅಂದರೆ ಒಂಜಿ ಹೊಸ ಗೆಟಪ್ ಮೆಕ್ಲೇನು ಕನ್ನೊಂದಿಲ್ಲ ಟೋಟಲ್ ಫನ್ ಓರಿಯೆಂಟೆಡ್ ಒಂಜಿ ಸಬ್ಜೆಕ್ಟ್ ಒಂಜಿ ಕಾರದ ಪಿರವು ಕಾರ್ನ ಸಬ್ಜೆಕ್ಟ್ ಮಲ್ತದೆ ಐತ ಪಿರವು ಪೋಪನ ಅಂತ ಒಂಜಿ ಕಾಮಿಡಿ ಸಬ್ಜೆಕ್ಟ್ ಸೊ ಎಸ್ಪೆಷಲಿ ಎಂಕಲ್ ನಡೆದ ಜಾಸ್ತಿ ಮೆಕ್ಲನ 2 ರೋಲು ನಿಕ್ಲೆಗೆ ತೆಲಿಪಾಯರಗನೆ ಮಲ್ತಿನ ಅಂಚಿನ ರೋಲು ಸೊ ಎಂಜಾಯ್ ಮಲ್ಪಾರೆ ಕಾರ್ದೊಟ್ಟಿ ಯಾಕೆ ಹಿಂಗೆ ಕಾರನ್ನು ಬಿಡ್ತೀನಿ ಆಕ್ಟಿಂಗ್ ಮಾಡ್ತಿರಲ್ಲ ಜಿ ಅವಳು ಒಂದು ಆಕ್ಟ್ರೆ ಎಂಗ್ಲೊಟ್ಟಿಗೆ ಅವಳು ಒಂದು ಆಕ್ಟ್ರೆ ಅಷ್ಟು ಸತ್ಯ ಕರೆಕ್ಟ್ ಮಾತ್ರ ಒಂಜಿ ಮಾತ್ರ ಬಾರಿ ಬಂಗದೆ ಇದ್ದೀನಿ ಕಾರು ಮಾತ್ರ ಹೋಲ್ಡ್ ಇಸ್ ಗೋಲ್ಡ್ ಕಾರ್ ಎಡ್ಡೆ ಕಾರು ಅಂಡ ಬಂಗದೆ ಇದ್ದೀನಿ ಎಂಗ್ಲೇ ಬಂಗದೆ ಇದ್ದೀನಿ ಕರೆಕ್ಟ್ ನೆನಪುದಿಂದ ಎನ್ನಲೆ ಕೊಡು ಈ ಶೂಟಿಂಗ್ 50 ಸರ್ತಿ ಅವಳು ಮುಂದುದು
ಎಂಕು ಕಾರ್ ಬಿಡೋಡು ಕಾರ್ ನೂಕೊಡು ಈರು ಕಾರ್ ನೂಕ ಎಂಕ್ಲೆ ಫುಲ್ ಟಯರ್ಡ್ ಆತೀನಿ ಎಂಕ್ಲೆ ಅದು ದೂರ ಆಕ್ಷನ್ ಕಟ್ ಆತಿಲ್ಲ ಆಕ್ಷನ್ ಕಟ್ ಎಂಕ್ಲೆ ನೇನು ಕೊಡೋಚು ಮೇಲೆ ಅಂಡಲ ಖುಷಿ ಆದ ನಿಂಗ್ಲಿ ದೇಪಂದಿಗೆ ನಿಕ್ಲಿನ ತಲಿಪೇರೆ ಬಡದು ವಾಯಿ ಸಲ ಕಟ್ಟುವ ರೆಡಿ ಇಲ್ಲ ಥ್ಯಾಂಕ್ ಯು ಕರೆಕ್ಟ್ ಟ್ರೀಟ್ಮೆಂಟ್ ಕೊಡ್ತೇವೆ ಅನಿಲ ಹೊತ್ತು ವಿಷಯ ಪನ್ಪಲ ದಾದಾಂಡಿಯಾ ಮಾಸ ಎಂಕೀರ್ನ ಒಂಜಿ ಎಲ್ಲಿಯ ಹೆಲ್ಪ್ ಓಡಿತ್ತಂಡು ಎಂಚಾಂಡಲ ಒಂಜಿ ಗಾಡಿ ಅರೇಂಜ್ ಮನ್ಪೊಲಿಯ ನಮೊಂಜಿ ಹೊಸ ಕಾರ್ ತೆಪ್ಪುಗಪ್ಪ ಇರ್ನ ಕಾರು ನಮಕ್ ಅವೇ ಕಾರು ಬೋಡು ಆಲೆಂಕ್ ಪಾಸ್ ಸೊ ಗಮ್ಜಾಲ್ಡ್ ನವೀನ್ ಪಡೀಲ್ ಉಳ್ಳೇರು ಭೋಜರಾಜ್ ವಾಮಂಜೂರ್ ಉಳ್ಳೇರು ಅರವಿಂದ್ ಅಣ್ಣ ಉಳ್ಳೇರು ಪ್ರಸನ್ನ ಬೈಲೂರು ಉಳ್ಳೇರು ಸಂದೀಪ್ ಶೆಟ್ಟಿ ಉಳ್ಳೇರು ಉಮೇಶ್ ಮಿಜಾರ್ ಉಳ್ಳೇರು ಕರಿಷ್ಮಾ ಮೀನ್ ಉಳ್ಳೇರು ಪ್ರವೀಣ್ ಕೋಡಿಕಲ್ ಉಳ್ಳೇರು ಆಲ್ಮೋಸ್ಟ್ ಗಿರಿಗಿಟ್ಟು ಆಕ್ಟ್ ಮಲ್ತಿನ ಆಲ್ಮೋಸ್ಟ್ ಕಲಾವಿದರು ಉಳ್ಳೇರು ಒಟ್ಟುಡು ಬಂಜಾರ ತೆಲಿಪಾವನ ಅಂಚು ಒಂಜಿ ಪ್ರಯತ್ನ ನೆತ್ತ ಕಥೆ ಯಾನ್ ಬರೀತೀನಿ ಅಂಚು ನಾವು ಚಿತ್ರಕಥೆ ಯಾನ್ ಮಲ್ತೀನಿ ಅಂಚು ನಾವು ನಮ್ಮ ಇಡೀ ತಂಡದ ಒಂಜಿ ಶ್ರಮ ಅಂತ ಬರೋಲಿ ಪ್ರಸನ್ನ ಶೆಟ್ರು ಡೈಲಾಗ್ ಬರೀತೀರಿ ನಿರಂಜನ್ ದಾಸ್ ಕ್ಯಾಮ್ರಾ ಮಲ್ದಿರು ಬ್ಯೂಟಿಫುಲ್ ಆದ ಎಡಿಟರ್ ರಾಹುಲ್ ಡೈರೆಕ್ಷನ್ 2 ಜನಕ್ಕೆ ಅವಕಾಶ ಕೊರಿಯ ಈ ಸಿನಿಮಾ ಡಾಕಲ್ ಮಲ್ಪಡೋದು ನವೀನ್ ಬೊಕ್ಕ ಸುಮನ್ ಅಂಚನೆ ನನಗೆ ಪ್ರೊಡ್ಯೂಸರ್ ಆದುಲ್ಲೇರು ಅನಿಲ್ ಶೆಟ್ಟಿ ಬೊಕ್ಕ ಸುಧಾಕರ್ ಶೆಟ್ಟಿ ಶುಲಿನ್ ಫಿಲಮ್ಸ್ ಅಂಚನೆ ಮುಗ್ರೋಡಿ ಪ್ರೊಡಕ್ಷನ್ಸ್ ಅಂಚನೆ RS ಸಿನಿಮಾಸ್ ಈ ಬ್ಯಾನರ್ ಸೇರೊಂದು ಈ ಸಿನಿಮಾ ಮಲ್ತೊಂದುಲ್ಲ ಒಟ್ಟು ಒಂದು ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ದ ಒಂದು ಶೂಟಿಂಗ್ ಅಂತ ಬರಲಿದೆ ಯಾಕೆ ನಾರ್ಮಲ್ ಶೂಟಿಂಗ್ ಎಂಜ ಒಡಾರೆ ಬರ್ಪ ಶೂಟ್ ಮಲ್ಪ ಒಡಾರೆ ಪೋಪ ಬಟ್ ಈ ಶೂಟಿಂಗ್ ಸೆಟ್ ಎಂಜೆತ್ತನ್ನು ಬಣ್ಣ ಮಾತು ಹೆಂಗೆ ನೆರವಂದಿತ್ತಾರೆ ದಾದ ಮಾರ ಈ ಒಂಜಿ ಮಲ್ಲ ಆರೋಗ್ಯ ಅಧಿಕಾರಿಲಾಗ ಮಲ್ಪದ ಮಾರ ಸೆಟ್ ಇಡೋದು ఎడమ పవంత చైన్ మారా ಬಟ್ ಹಿಂಗೆ ಒಂದು ಜವಾಬ್ದಾರಿ ಇತ್ತು ಯಾಕೆ ಯಾರನ್ನ ಸೆಟ್ಟಿಗೆ ಬತ್ತರ್ನ ತೂಯರ್ನ ಸಮಸ್ಯೆ ಆಪುಡು ಆಯ್ತು ಒಟ್ಟಿಗೂ ಪ್ರತಿ ಊರಿಯನ್ನೆಲ್ಲ ಆರೋಗ್ಯ ನಂಗೆ ಮಸ್ತ್ ಇಂಪಾರ್ಟೆಂಟ್ ನಮ್ಮ ಕಲಾವಿದರನಾದಪ್ಪು ತಂತ್ರಜ್ಞರನಾದಪ್ಪು ಸೆಟ್ಟಿಗೆ ಬಂದಾಗ ಸ್ಯಾನಿಟೈಸೇಷನ್ ಮಲ್ಪೆರ ಇತ್ತು ಮಾಸ್ಕ್ ಪಾಡೋಡೆ ಇತ್ತು ಬೊಕ ಸೆಟ್ಟಿಗೆ ಬರ್ಪುನ ಏರ್ಲ ಪಿದೇದಕ್ಕಳ ಕಾಂಟ್ಯಾಕ್ಟ್ ಮಲ್ಪೆರ ಬಲ್ಲಿ ನಿಂತು ಇಂಚ ಮಾತ್ರ ನಾವು ಫಾಲೋ ಮಲ್ತಂದಿತ್ತ ಇಟ್ ವಾಸ್ ಅ ನೈಸ್ ಎಕ್ಸ್ಪೀರಿಯನ್ಸ್ ಆ್ಯಂಡ್ ಓವರ್ ಆಲ್ ಸಿನಿಮಾ ತೂನಾಗ ಮಾತ್ರ ನಿಕ್ಲಿಗೆ ಅವು ಆತು ಮಾತ್ರ ರೆಸ್ಟ್ರಿಕ್ಷನ್ಸ್ ಇಟ್ಟು ಮಲ್ತೀನಿ ಗೊತ್ತೇ ಆಪುಜಿ ಟೋಟಲ್ ಒಂಜಿ ದಾಲಾ ರೆಸ್ಟ್ರಿಕ್ಷನ್ ಇಜ್ಜಂದೆ ಮಲ್ತಿನ ಸಿನಿಮಾ ಅಂತ ಹೋಜುನು ಟೋಟಲ್ ಪಕ್ಕಾ ಫ್ಯಾಮಿಲಿ ಎಂಟರ್ಟೈನ್ಮೆಂಟ್ ನಿಗಲ್ಲಿ ಪೂರಗಲೇ ಗೊತ್ತುಂಡು ಫೆಬ್ರವರಿ 14ನೇ ತಾರೀಕು ದಾನಿ ಒಂಜಿ ತುಳು ಸಿನಿಮಾ ನಮ್ಮ ಮಾತಾ ಥಿಯೇಟರ್ ಎಲ್ಲ ರಿಲೀಸ್ ಆವೊಂದುಂಡು ಒಂದೊಂಜಿ ಸಿನಿಮಾ ಪನ್ನಗ ಬಹುಶಃ ಒಂಜಿ ಟಿಕೆಟ್ಗೆ 2 ಸಿನಿಮಾ ತೂಪುನಂಚಿನ ಪ್ಯಾಕೇಜ್ ಮಾತೆರ್ಲ ತೊಲೆ ರೂಪೇಶ್ ಶೆಟ್ಟರ್ನ ಒಂದೊಂಜಿ ಸಿನಿಮಾ ತುಳು ಪೂರ ಮಲಮಲ್ಲ ಕಲಾವಿದರು ಉಳ್ಳೇರು ನವೀನ್ ಪಾಟೀಲ್ ಸರ್ ಅರವಿಂದ್ ಬೋಳರ್ ಸರ್ ಬೊಕ್ಕ ಭೋಜರಾಜ್ ವಾಮಂಜೂರ್ ಸರ್ ಆಯ್ತು ರೂಪೇಶ್ ಬೊಕ್ಕ ಎಂಕುಲ್ಲ ಮಾತಾ ಆ್ಯಕ್ಟ್ ಮಲ್ದ ಸಂದೀಪ್ ಶೆಟ್ರು ಉಮೇಶ್ ಮಿಜಾರ್ ಪೂರ ಮಾತೆರ್ಲ ತೊಲೆ ದಯಂದು ಪನ್ನಂದಾಂಡ ಬಹುಶಃ ಬೊಕ್ಕೊಂಜಿ ಖುಷಿ ಪನ್ನಗ 5 ವರ್ಷ ಎನ್ನ ತಂಗಾಡಿ ಸಿನಿಮಾ ಬಾತ 5 ವರ್ಷ ಅವೇ ದಿನ ಒಂದೊಂದು ಯೋಗ ಅವೇ ದಿನ ನಮ್ಮನ ಗಮ್ಜಾಲ್ ಸಿನಿಮಾ ರಿಲೀಸ್ ಆಗೋದು ಮಸ್ತ್ ಖುಷಿತ ವಿಷಯ ಗಮ್ಜಾಲ್ದ ಬಗ್ಗೆ ಪನ್ಪುಡ್ದಾಂಡ ಎಂಕಲ ಒಂಜಿ ಮಲ್ಲ ಒಂಜಿ
ಉದ್ದೇಶ ಅತ್ತಂದಾಣ ಒಂಜಿ ಏಮ್ ದಾದ ಪಂಡ ಒಂಜಿ ಸಿನಿಮಾ ಅಂದ್ ಪಂಡ ಪಕ್ಕಡ ಒಂಜಿ ಬತ್ತದ ದಾದನ ಒಂಜಿ ಎಡ್ಡೆ ಸ್ಟೋರಿ ಕೊಡ್ದು ಕಡಪುಟ್ನತ್ತೆ ಬತ್ತದ ನಿಕ್ಲೆಗ್ ಟೆನ್ಷನ್ ಉಪ್ಪುಂಡು ಇತ್ತ ಕೊರೋನಾಡ್ದು ಎಂಕ್ಲೆಗ್ ಮಾತ್ರ ಅತ್ತೆ ನಿಕ್ಲೆಗ್ಲ ಸಮಸ್ಯೆ ಆದ್ ಉಪ್ಪುಂಡು ನಿಕ್ಲ ಬಿಸ್ನೆಸ್ಲ ಇತ್ತ ಸ್ಟಾರ್ಟ್ ಆವೊಂದು ಉಪ್ಪುಂಡು ಟೆನ್ಷನ್ ಉಪ್ಪುಂಡು ಒಂಜಿ 2.5 ಗಂಟೆ ಥಿಯೇಟರ್ಗೆ ಬಲೆ ಬೂರ್ದು ತೆಲ್ಪುಲೆ ಎಂಜಾಯ್ ಮನ್ಪ್ಲೆ ಫ್ಯಾಮಿಲಿ ದೊಟ್ಟಿಗೆ ಎಂಜಾಯ್ ಮನ್ಪ್ಲೆ ಫ್ರೆಂಡ್ಸ್ ನೊಟ್ಟಿಗೆ ಎಂಜಾಯ್ ಮನ್ಪ್ಲೆ ಅಂಡ ಪೋನಾಗ ಲಾಸ್ಟ್ಗೆ ಒಂಜಿ ಎಡ್ಡೆ ಫ್ಯಾಮಿಲಿದ ಮೆಸೇಜಿನ ಪತ್ತಂಪೋಲೆ ಒಂಜಿ ಫ್ಯಾಮಿಲಿ ಪಂಡದಾದ ಫ್ಯಾಮಿಲಿ ಎಂಚೊಪ್ಪುಡು ಫ್ಯಾಮಿಲಿಗೆ ದಾದ ಅಗತ್ಯತೆ ಉಂಡು ಇತ್ತದ ಪರಿಸ್ಥಿತಿ ನಾವು ಮಾತ ಮೆಟೀರಿಯಲಿಸ್ಟಿಕ್ ಲೈಫ್ ಬ್ಯುಸಿ ಇಲ್ಲ ಮೊಬೈಲ್ ಆದುಪ್ಪು ಕಾರ್ ಆದುಪ್ಪು ಬೈಕ್ ಆದುಪ್ಪು ಇಲ್ಲ ಆದುಪ್ಪು ನೆತ್ತ ಪಿರೋಡುಲ್ಲ ಕಾಸು ಆದುಪ್ಪು ಅಂಡ ಐಟು ಎಡ್ಡೆ ಮೆಸೇಜ್ ದಾದ ಕೊಡ್ತಾ ಬಂಡ ಅವು ಮಾತ ಇತ್ತಂಡಲ ಲೈಫ್ ಪರ್ಫೆಕ್ಟ್ ಆರ ಸಾಧ್ಯ ಅಜ್ಜಿ ಪರ್ಫೆಕ್ಟ್ ಆಪುನು ಸಂಬಂಧಡು ಮಾತ್ರ ಅಂದ್ ಖಂಡಿತ ಅವು ಪೋನಾಗ ನಿಕ್ಲೆಗೆ ಅರ್ಥ ಆಪುಡು ಆಯ್ತು ಒಟ್ಟಿಗೂ ಈ ಸಿನಿಮಾದ ಭಯಂಕರ ಮಜಾ ಕೊರ್ಪುನಂಚಿನ ವಿಚಾರ ಒಂಜಿ ಡೈಲಾಗ್ ಪ್ರಸನ್ನ ಶೆಟ್ರು ಏಪಲ ಯಾನ್ ಎಂಜಿನ ಎಕ್ಸ್ಪೆಕ್ಟ್ ಮಲ್ಪ ಐಟ್ ಜಾಸ್ತಿ ಕೊರ್ಪೇರು ಅವು ಕೊಡ್ತೇರು ಆಯ್ತು ಒಟ್ಟಿಗೂ ಮ್ಯೂಸಿಕ್ ಆ್ಯಂಡ್ BGM ಡ್ಯಾರಲ್ ಆ್ಯಂಡ್ ಜಾಯ್ಲ್ ಮಲ್ದಿನ ಸೂಪರ್ ಆದ ಮಲ್ದೇರು ನಿಕ್ಲಿಗೆ ಆ ಸಿನಿಮಾ ಉಂಡತೆ ಒಂಜಿ ಪ್ರತಿ ಸೆಕೆಂಡೆಲ್ಲ ನಿಕ್ಲಿಗೆ ಆ ಮ್ಯೂಸಿಕ್ನ ಫೀಲ್ ಮಲ್ಪೊಲಿ ಐತೊಟ್ಟಿಗೆ ಎಡಿಟಿಂಗ್ ಆದುಪ್ಪು ಕ್ಯಾಮ್ರಾ ವರ್ಕ್ ಆದುಪ್ಪು ಬ್ಯೂಟಿಫುಲ್ ಕ್ಯಾಮ್ರಾಮ್ಯಾನ್ ಅಂತೂ ಆ ರಿಸ್ಟ್ರಿಕ್ಷನ್ಸ್ ಇಡಲ್ಲ ಬ್ಯೂಟಿಫುಲ್ ಆದ ಶಾರ್ಟ್ ಎತ್ತು ಕೊಡ್ತೀರಿ ಎಡಿಟರ್ಲ ಆತ ಎನರ್ಜೆಟಿಕ್ ಆದ ಎಡಿಟ್ ಮಲ್ದೇರು ಪ್ರತಿ ಡಿಪಾರ್ಟ್ಮೆಂಟ್ ಅಲ್ಲ ಸೊ ಪ್ರತಿ ಊರಿಯಾಗಲೇ ನಾನು ಥ್ಯಾಂಕ್ಸ್ ಕೊನೋಡು ಒಟ್ಟು ಈ ಸಿನಿಮಾ ತೂನಾಗ ಇಟ್ಸ್ ಅ ಕಂಪ್ಲೀಟ್ ಒಂದು ಫ್ಯಾಮಿಲಿ ಪ್ಯಾಕೇಜ್ ಅಕ್ಕ ಮೂಲೊಂಜಿ ಪ್ರಾಬ್ಲಮ್ ಆತನತ್ತಿ ತಿನ್ನಾಗ ಇರೆಗಂದ ಬರಿಟು ಅಂತ ಬಳಸ ದೀಪ ಗೊತ್ತುಂಡೆ ಅವು ಸೈದಿನಾಯಕ ದೀಪನತ್ತ ಮಾರ ಜೋಡು ತಿನ್ನಾಗಲ ದೀಪಾರ ವಾರ್ತಾ ಶ್ರೀ ಅಂತ ಬಲದೇವಾನಂದ ಸಾಗರ ನೀನು ಅಮ್ಮೆನಿಗೆ ಜಲ್ಮೋಡ್ ಬರ್ತಾರೆ ಮಲ್ದಿನ ಪಾಡಾರಿಯೇ ಮೇ ಖಾಲಿ ಪುಟ್ಟಂಡೆ ಅವಜಿ ಮಾರ ಜೋಕ್ಲೆ ಸಂಸ್ಕಾರ ಕಲ್ಪವಡಿಯ ಹಾಗೆ ಬರ್ತಾರೆ ಕೇಕ್ ಇಜ್ಜಿನ ಮಣ್ಣು ಮಾಡಂಚಿ ಒಂಜಿ ಬಣ್ಣದ ಬಿತ್ತು ಕೇಳದಿದ್ದು ಪೊತ್ತೆ ಕೈಕಾರ ಪೊಲಿದಿನ ಮುಜಿ ಕಾಸ್ತಾಯ ನಾನೊಮ್ಮೆ ಜನ್ಮೋಡು ಬರ್ಕತ್ತಾರ ಉಂಟೊಮ್ಮೆ ನಿಂಗಳ ತೆಲಿಕೇನೆ ಎಂಗ್ಲೆ ಬಂಜಿ ನಿಲ್ಕೆ ಆತಿ ಮಾತಾನೆ ಅನ್ಫರೆನ್ಸ್ ಪನ್ನಿರೆ ಆಪುಜು ನಾನು ಮನಗ ನೀನೆಂಕಿನ ಅಂದಕೇಂದ ಈ ಕೋಟ್ ಕೋಟ ಬಾ ನರಮಾಣಿ ನೇನು ಪಾಡ್ದು ಕುಲ್ಲುನತ್ತೆ ನಿಜವಾದಿಂದು ಉತ್ತೊಂಡು ಮೇಲೆ ನೆಕ್ ಪಿನ್ನು ಮಾಡಿದ್ರು ಮೇರೆ ಸರ್ತ ಉಂಟನಾಗ ನಮ್ಮ ಇಡಮುಟ ಬರ್ಕೊಂಡು ನಿಜವಲ್ಲ ಈ ನಮ್ಮ ನೇಜಿ ನಡ್ಪನ ಪುಂಜಿ ಒಲಿದ್ದೀರಾ ಪುಂಜಿ ಒಲಿ ಎಂಚ ಸೀರೆ ಹೊತ್ತಿರಿ ಪುಂಜಿ ಒಲಿ ಸೀರೆ ನೇಜಿ ನಡ್ಲಕ್ಕ ಮೇರೆ ಆ ಸ್ಟೈಲ್ ಆತನು ಅವಲ ಎಂಕ ಸತ್ಯ ಅಂದ್ರೆ ಸತ್ತು ಫಸ್ಟ್ ಕೊರೋನಾಗ ಬಳ್ಳಾರೆ ಎಂದು ದಾದ ಕೊರೋನಲ್ಲಿರಿ ಇಂದ ಪದೇ ಪದೇ ಇನ್ನು ನಾನು ಗೋಣಿ ನಿಂತೀನಿ ಸತ್ಯ ಯಾಕೆ ಪಕ್ಕದ ಮಾರ್ರೆ ಗೋಣಿ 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 ಬಳ್ಳಾದಿನ ಅಂತ ಎಂತಿನಲ್ಲ ಆವಡು ಕಾಮಿಡಿ ಪಡದು ನಿಕ್ಲೆ ಪಡದು ಕೆಲಿಪಾಯರ ಪಡದು ರೂಪೇಶ್ ಶೆಟ್ಟಿನ ಒಂಜಿ ಪ್ರಯತ್ನ ಅರ್ಧ ಪ್ರಯತ್ನ ಒಂಜಿ ಎಂಗೆಲ್ಲ ಬೇಲೆ ಆತು ಸರಿಯಾಗಿ ನಂಜಿನ ಫಲ ದೇವಿಯರು ಕೊರಡು ನಿಖಲ್ ಕೊರಡು ಆತು ಎಂಗಳ ಆಶೀರ್ವಾದ ನೆಕ್ಸ್ಟ್ ಈ ತಾಯಿನಾಥ್ ಬೇಗ ಈ ಡಿಟೆಕ್ಟಿವ್ ನಕ್ಲ ಎಂಕಲ್ನ ಈ ಅವಾಂತರ ಇಂಚಿನ ಎಂಕಲ್ ದಾದ ಮಾತ ಮಲ್ದ ಇಂಚಿನ ಮತ್ತೆ ಕೀ ಕಾರಣ ಪತ್ತರ ಪಡೋದು ಇಂಚಿನ ಮಾತ ಅವಂತರ ಆತನು ಅವಂತರ ಮಲ್ಪಾದೇರು ಉಪಶೀಟ್ರು ನತ್ತ ಕಾನ್ಸೆಪ್ಟ್ ಹೆಂಗ್ ಚಂದ ಬಂಡ ತೆಲಿಕೆ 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 ಸ್ಮೈಲ್ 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 ಆಯ್ತಂಡೆ ಎಂಗ್ಲಿಗೆ ಆಶೆನೇ ಅವೇ ಪುನಿ ಜನಕುಲೇನು ತೆಲಿಪವನ ನೆಟ್ಟು ಬೋಡ್ತನ ತೆಲಿಪೆರುಂಡು ತೆಲಿಪೆರೆ ಕಾತಂದೆಪ್ಪಳೆ ಆಯ್ನಾತ್ ಬೇಗ ಬರ್ಕೊಂಡು ಇಂದುವೆ ಫೆಬ್ರವರಿ 14 ಮಗು ಗಮ್ಜಾಲ್ ಮಾತ ಥಿಯೇಟರ್ಲ ರಿಲೀಸ್ ಆವೊಂದುಂಡು ಒಂಜಿ ರಿಕ್ವೆಸ್ಟ್ ಎಲ್ಲಂಜಿ ತೂಕ ಅಂದ್ ಲೇಟ್ ಮಲ್ಪೊಚ್ಚಿ ನಿಕ್ಲು ರಿಲೀಸ್ ಆಯಿನ ದಿನನೇ ಅತಂಡ ರಿಲೀಸ್ ಆಯಿನ ಒಂಜಿ ವೀಕೆಂಡ್ ದಾದುಂಡು ಶುಕ್ರವಾರ ಶನಿವಾರ ಐತಾರ ಆ ಮೂಜಿ ದಿನಡೆ ಸಿನಿಮಾ ತೂಪುನಂಚಿನ ಒಂಜಿ ಪ್ರಯತ್ನ ಮನ್ಪ್ಲೆ ಒಂಜಿ 2-3 ರೀಸನ್ ಉಂಡು ಈ ಸಿನಿಮಾನ ದಾಯಗುತ್ತು ಓಡೊಂದು ಒಂಜಿ ಫ್ಯಾಮಿಲಿ ದೊಟ್ಟುಗು ನಿಕ್ಲು ಒಂಜಿ ತೆಲಿಪಂದು ಸುಮಾರು ಟೈಮ್ ಆದಪ್ಪು ಕೊರೋನಾ ಬೊಕ್ಕ ಸಿನಿಮಾ ರಿಲೀಸ್ ಆತಜಿ ಅಂಚದ ಫ್ಯಾಮಿಲಿ ದೊಟ್ಟುಗು ಫ್ರೆಂಡ್ಸ್ನೊಟ್ಟುಗು ಜಾಲಿ ಮಲ್ಪೆರ ಸಿನಿಮಾ ತೂಲೆ ಆ ಒಂಜಿ ಕಾರಣ ರಡ್ನೇ ಕಾರಣ ಒಂಜಿ ಎಡ್ಡೆ ಫ್ಯಾಮಿಲಿಗೆ ಒಂಜಿ ಎಡ್ಡೆ ರಡ್ಡು ವಿಷಯ ಉಂಡಾಯ್ತು ಐಕೋಸ್ಕರ ಸಿನಿಮಾ ತೂಲೆ ಬೊಕ್ಕೊಂಜಿ ತುಳು ಸಿನಿಮಾ ತೂವಂದ ನಿಯರ್ಲಿ ನಿಕ್ಲಿಗೆ ಒಂಜಿ ವರ್ಷ ಆದುಪ್ಪುದಾಗ ಬಂಡ ಒಂಜಿ ವರ್ಷದ ಬೊಕ್ಕ ರಿಲೀಸ್ ಆಪುನಂಚಿನ ತುಳು ಸಿನಿಮಾ ಗಮ್ಜಾಲ್ ಐಕೋಸ್ಕರ ತೂಲೆ ಕುಡೊಂಜಿ ರೀಸನ್ ತುಳು ಸಿನಿಮಾ ರಂಗ ಐತೆ ಎಂಕ್ಲ ಈ ಸಿನಿಮಾ ರಂಗಡ್ ಒಂಜಿ ತುಳು ಆರ್ಟಿಸ್ಟ್ ಅದು ಬೇಲೆ ಮನ್ಪುಡುನಾಂಡ ಐಕ ಕಾರಣ ದುಂಬು ದಕ್ಕಲ್ ಮಲ್ತಿನಂಚಿನ ಒಂಜಿ ಎಫರ್ಟ್ 5 ವರ್ಷಕ್ಕೆ ದುಂಬು ಎನ್ನ ತಂಗಡಿ ಇನ್ನು ಪನ್ಪುನಂಚಿನ ಒಂಜಿ ಸಿನಿಮಾ ತುಳುಟ್ಲ ಒಂಜಿ ಸಿನಿಮಾ ಮಲ್ಪೊಲಿ ಅಕಲ್ ಪಿದಡಿಯರು ಅಂಚಾದ ಈತ ಎಂಕ್ಲೆಗ್ಲ ಸಿನಿಮಾ ಮಲ್ಪುನಂಚಿನ ಅವಕಾಶ ಸೊ 5 ವರ್ಷ ಕಂಪ್ಲೀಟ್ ಆವೊಂದುಂಡು ನಮ್ಮ ಸಿನಿಮಾ ರಂಗಗೆ ಸೊ ಅಂಚಾದ ಆನಿ ನಮ್ಮ ಸಿನಿಮಾ ರಂಗದ ಆ ಟೈಮ್ ದಕ್ಲೇನೆ ಸನ್ಮಾನ ಮನ್ಪುನಂಚಿನ ಒಂಜಿ ಕಾರ್ಯಕ್ರಮ ದಿವಂದ ಸೊ 5ನೇ ವರ್ಷನ ಗಮ್ಜಾಲ್ ಪಿಕ್ಚರ್ ತೂದು ಸೆಲೆಬ್ರೇಟ್ ಮನ್ಪುಗ ಇಂದು ಒಂಜಿ ಕಾರಣ ಒಟ್ಟುಡು ಒಂಜಿ ಎಡ್ಡೆ ಸಿನಿಮಾಗೆ ಸಪೋರ್ಟ್ ಮನ್ಪ್ಲೆ ತೂಲೆ ಪ್ರೋತ್ಸಾಹ ಅನ್ಪ್ಲೆ ಫೆಬ್ರವರಿ 14 ಮಗು ಥಿಯೇಟರ್ ಆನಂದ್ ಉಪ್ಪು ಎಂಕ್ಲ ತಂಡ ಉಪ್ಪುಡು ಫೆಬ್ರವರಿ 14 ಮಗು ಥಿಯೇಟರ್ ತಿಕ್ಕಗ
ఎల్లంజి ఫిబ్రవరి 19 తారీఖు రెండు ಮೂಜಿ ವಿಷಯವುಲ್ಲ ದೇವನ ತುಳು ಸಿನಿಮಾ ಒಂಜಿ ರಿಲೀಸ್ ಅವಂದ ಒಂಜಿ ವರ್ಷ ಒಂದು ಬರ್ತನೆ ಅಂಚನೆ ನಮ್ಮ ತುಳು ಪಿಕ್ಚರ್ ಸ್ಟಾರ್ಟ್ ಆದ ಎಲ್ಲಂಜಿಗೆ 5 ವರ್ಷ ಆಪುಂಡು ಎನ್ನ ತಂಗಡಿ ಬಂಪಿನ ಒಂಜಿ ಪಿಕ್ಚರ್ ಫಸ್ಟ್ ಟೈಮ್ ತುಳುಟು ರಿಲೀಸ್ ಆತೀನಿ ಅವೆಲ್ಲ 19 ತಾರೀಕು 5 ವರ್ಷ ಆಪುಂಡು ಅಂಚನೆ ಈ ತುಳು ಪಿಕ್ಚರ್ದ 5 ವರ್ಷ ಸೆಲೆಬ್ರೇಟ್ ಮಲ್ಪರೆ ನೆಡ್ದು ಮಲ್ಲ ಆಪರ್ಚುನಿಟಿ ನಂಗೆ ಬರ್ಚಿ ಗಮ್ಜಾಲ್ ಬಂಪಿನ ಈ ಪಿಕ್ಚರ್ನ ನಮ್ಮ ಫ್ಯಾಮಿಲಿ ಬೊಕ್ಕ ನಮ್ಮ ದೋಸ್ತಿನೊಟ್ಟು ಪೂರ ಪೋದು ಆ ಥಿಯೇಟರ್ ಗಮ್ಜಾಲ್ ಹತ್ತುದು ಎಂಜಾಯ್ ಮಲ್ತಂಡ ಅವೇ ನಮ್ಮ ಈ ತುಳು ಇಂಡಸ್ಟ್ರಿಗೆ ಈ ತುಳುಕು ನಮ್ಮ ತೋಚ್ಪವನ ಚಿತ್ರ ಮೋಕೆ ಅಂಚಾದ ಮಾತಿರ್ಲ ತುಳುತಗಲು ನಮ್ಮ ಒಂಜಿ ತುಳುತ ಸಿನಿಮಾ ನಮ್ಮ ಗೆಂದೋಡು ಅದಕ್ಕೋಸ್ಕರ ಮಾತಿರ್ಲ ಥಿಯೇಟರ್ ಬರ್ತದ ಸಿನಿಮಾ ತುಲೆ ಈ ಮೂಲಕ ಬಂದೊಳ್ಳೆ ಮಾತೆರೆಗಳ ನಮಸ್ಕಾರ ಎಂಗಳಂಜಿನ ಕಲಾವಿದರ ಬದುಕಲ್ಲಿ ನಮಸ್ಕಾರ ಮಾತೆರೆಗಳ ದೇವಿ ರೆಡ್ಡ ಅನ್ಪಡು ಸೊಲ್ಮೇಲು ಹೊರಟ